ಯಾನ್ ಇರ್ಲಿ ಲಾಸ್ಟ್ ಒನ್ ಮುಚ್ಚಿ ಜನ ಪಲಾಯನಕ್ಲು ಮುಚ್ಚಿ ಜನ ಪಲ್ಲಿನಕ್ಲು ಹೆಂಗೆ ಯಾನ್ ಲಾಸ್ಟ್ ಒನ್ ಎನ್ನ ಅಪ್ಪ ಹೆಂಗೆ ಆಜಿ ರೂಪಾಯಿ ಕೊರ್ದು ಪಾವರಿ ಕೊರ್ದು ಹೆಂಗೆ ಸೊಂಟದ ನೂಲ್ ಮಾಡ್ತದೇರು ఒకను రాజీ రూపాయి ఒక అప్పకి ఈరేಗೆ స్టీల్ ದ ಬಟ್ಟಲು ಅಲ್ಯೂಮಿನಿಯಂ ದ ಬಟ್ಟಲು ಕುಡೊಂಜಿ ಬೊಕ್ಕೊಂಜಿ ದಾಲಜ್ಜಿ ಗದ್ದವು ನುಪ್ಪುದ ಗದ್ದವುಲ ಕಿನ್ನಿ ಗದ್ದವುಲ ಬೊಕ್ಕೊಂಜಿ ತೂತಾರಜ್ಜೆ ಗೊತ್ತುಚ್ಚಿ ಇಂಚ ಮಣ್ಣದ ಹೈಟೆ ಉಣಸ ಗಂಜಿ ಅಪ್ಪಗ ಗಂಜಿ ಎಂಕ್ಲೆಗೆ ಬಜಿ ಒಂದು ಯಾನು SSLC ಸುರುತ ಅಟೆಂಪ್ಟ್ ಪಾಸ್ ಆತಿ ಜಾನ ಓಂಕ್ರಿದ ಬಾಲೇನು ಇಚ್ಚಿ ಬಿಲ್ಕುಲ್ ಇಚ್ಚಿ ನಮ್ಮನ್ನ ಪೋಖ್ರಿ ಅವಡು ನನ್ನ ಒಂತೆ ಕಾಸಿತ್ತಿನ ಶ್ರೀಮಂತರಿಗೆ ಪೋಖ್ರಿ ಅದು ಒಬ್ಬ ಈ ಬಡತನ ನಮ್ಮ ದಾಲ ಮಲ್ಪಂದಿ ಲೆಕ್ಕನೆ ಅಲ್ಪುಂಡು ಪಾತೆರಡು ಬಲ ಜಂದಿ ಲೆಕ್ಕನೆ ಹಾಪುಂಡು ಕಲ್ಪಂದಿನ ಬಗ್ಗೆ ದಾಲ ಬೇಜಾರೇ ಜಂಕಿ ಪಂಡ ಬೊಕ ಮಂಡೆಗೆ ಅವು ಪತ್ತುನ್ ಲಜ್ಜಾವು PUC 2 ವರ್ಷ ಎಂಚ ಮಲ್ತಿಂದಿ ಗೊತ್ತಿದ್ದೆ ಅವು ಇಂಗ್ಲೀಷ್ ಮೀಡಿಯಮ್ ಮತ್ತೆ ಕನ್ನಡ ಸೀದಾ ಇಂಗ್ಲೀಷಿಗೆ ಹೌದಾ ಆಯ್ತಾ ABCD ಅರ್ಥ ಆಬುಜಿ ಮಧ್ಯಾಹ್ನ ಮತ್ತೆ ಎಂಕ್ಲಿಗೆ BM ಹೈಸ್ಕೂಲ್ ಪೋನಾಗ ಎಂಕ್ಲೆ ನುಪ್ಪು ಬಂದ ಕಟ್ಟೆರೆ ಕೊನೆಯರದಲ್ಲ ಎಂಕ್ಲೆ ಮಧ್ಯಾಹ್ನ ಅವಳು ಊರಿ ಕಡಲೆ ತಿಕ್ಕೊಂಡದೆ ಅವು ಕಡಲೆ ತಿನ್ನದು ನೀರು ಪರ್ದು ಕುಲ್ಲೂರು ಬೈಯನ್ನ 4 ಗಂಟೆಗೆ ಶಾಲೆ ಬುಡ್ನಾಗ ಒಂಜು ಏಲೆ ಕಬ್ಬಲ್ತೊಂದು ಬರ್ತೀನಿ ಬಡ ಹೋಗು ಎಂಕ್ ರಡ್ಡು ಪುಣ್ಣು ಜೋಕುಲು ನ ಮದ್ಮೆನಾಗ ಕುಡೋರಿಯದ ಕೈ ನಟ್ಟರೆ ಬರ್ರಿ ಎನ್ನ ಏರ್ಲ ಸಂಬಂಧದಾಕದ ಕುಡೊಂಜಿ ಪೊಪ್ಪೊಂಜಿ ಮಾತಿನ ತರೇಕ್ಲ ಅರಿಪಾಡ್ದಾಂಡು ನಾನು ಎಲ್ಲಿಯ ಮಗನ ತರೇಕ್ ಅರಿಪಾಡಂದೆ ಏನು ಸೈತಾಡ ಅಂದು ಅಪ್ಪೆ ಎಲ್ಲಿಯ ಮಗಕ್ಲೆ ಬೇಗ ಮಲ್ಪೊಡು ಮದ್ಮೆನ 25 ವರ್ಷದೇ ಹಿಂಗೆ ಮದ್ಮೆ ಮಲ್ತಾರೆ. ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರುಗಳ ನಮಸ್ಕಾರ. ಯಾನ್ ಸೂರಜ್ ಮಂಗಳೂರು. ನಮ್ಮ ಈ ಬೊಂಬಾಟ್ ಸಿನಿಮಾ ಚಾನಲ್ ನಿಕಲು ಮಸ್ತ್ ಕಲಾವಿದರ್ನಕನ ತಂತ್ರಜ್ಞರ್ನಕನ ಸಂದರ್ಶನ ತೂತಾರೆ. ಒಂಜಿ ಫಾರ್ ದ ಫಸ್ಟ್ ಟೈಮ್ ಬಂದ ಬೋನಲ್ಲಿ ನಮ್ಮ ಮಸ್ತ್ ಹಿರಿಯ ಕಲಾವಿದರ್ನ ಒಂಜಿ ಸುರುತ ಸಲ ಸಂದರ್ಶನ ಮಂತೊಂದುಲ್ಲ. ನಮ್ಮ ತುಳು ರಂಗಭೂಮಿಡು ಮಾತೆರ್ಲ ದೇವದಾಸ್ ಕಾಫಿ ಕಡೆರ್ನ ಬುದರ್ಗೆ ಅಂದ ಅರೆನ್ ನಮ್ಮ ಮಾತೆರ್ಲ ಲೆಪ್ಪುನಂಗ ಮಾಸ್ಟ್ರೇ ಬಂದು ಲೆಪ್ಪುವ ಬಟ್ ಆ ದೇವದಾಸ್ ಕಾಫಿ ಕಾಡ್ರೆ ಮಾಸ್ಟರ್ ಒಂದು ಲೆಪ್ಪುನಂಚಿನ ವ್ಯಕ್ತಿ ಇರಂದು ಎನ್ನಗ ನಮ್ಮ ಏನಿತ ಅತಿಥಿ ತುಳು ರಂಗಭೂಮಿಡು ಕರಿನ 56 ವರ್ಷದಿಂಚ ನಟನೆ ಮಂತೊಂದು ಒಂಜಿ ಸಾಧನೆದ ಸಾಧಿದೆ ಪೋಂದು ಕುನಂಚಿನ ನಮ್ಮ ಅತಿಥಿಲಿ ಇರಂದಿಗೆ ಎನ್ನಗ ಸದಾಶಿವ ಅಮೀನ್ ಸರ್ ಇನ್ನು ನಮ್ಮೊಟ್ಟಿಗೆ ಸದಾಶಿವ ಸರ್ ನಮಸ್ತೆ. ನಮಸ್ತೆ. ಹೆಂಚೊಲ್ಲ ಸರ್? ಆರೋಗ್ಯ ದೇವಂದ ದಯಟು ಈ ವಯಸ್ಸಿದ ಆರಾಮ ಎಂಚ ಪೋಂದು ಸರ್ ಲೈಫ್ ಬದುಕು ಜಟಕ ಬಂಡಿ ವಿದ್ಯಾಧರ ಸಾಹೇಬ ಮದ್ವೆಗೋ ಮಸಣಕೋ ದಿವಿಜಿನ ಕವ ಅಂಚ ಬದುಕು ದೇವರು ಕೆಲವೊಂದಲ್ಲಿ ಕಾಲಾಯ ತಸ್ಮಯ ನಮಃ ಬಳ್ಳೆಕ ಕಾಲ ಸರ್ ಎಂಚಿ ಎನಿಸೊಂದು ಯಾನ್ ಏಪಲ ಸಂದರ್ಶನದ ಎಂದಿಗೇನು ಎಂಚ ಎನಿಸುನು ಬಂದದು ಏನಿತ್ತ ಸುರುಕಿ ಏನಿಗೇನು ಬಂದುಲ್ಲ ಸರ್. ಮಸ್ತ್ ಸಂದರ್ಶನ ಬುರ್ದಿಪ್ಪರು ಸರ್ ಏನ್ ಗೊತ್ತಿತ್ತು ಯಾನೊಂದು ಫಸ್ಟ್ ಫೋನ್ ಪುನಗ ನೀರು ಮಸ್ತ್ ಹುಮ್ಮಸ್ಸು ಫೋನ್ ದಿತ್ತಾರ ಅಂದ ಆಪುರ ಈಗ ಪೂಜಿ ದಾಲ ಪಾತೆರ ಬಂತು ಹೆಚ್ಚು ಎಪ್ಪ ಬರ್ಪರ್ ಡೆಲ್ಲಿಯಿಂದ ಬಂದಾರ ಬೇಗ ಇಜ್ಜಿ ಎಂಕ್ ಬೊಕ ಯಾನ್ ಎಂಕ್ ಕುಡೋರಿಯನ ಮನಸ್ಸಿಗೆ ಇನಿಮುಟ್ಟಲ್ಲ ಎಂಕ್ ಬೇನೆ ಮಲ್ತದ ಕುಡೊಂಜಿ ಬೊಕ್ಕೊಂಜಿ ಊಲ ವಾ ವಿಷಯ ಅಲ್ಲ ಒಂದುವೇ ಎಂದತ್ತೆ ಏನಾದ್ರು ಆಪುಜಿ ಆತನ ಒಂಜಿ ಹೆಲ್ಪ್ ಮಲ್ಪುನಂದಾಂಡೆ ಆಪುಜಿಂದ ಇಜ್ಜಿ ಒಂದು ಮಲ್ಪೇನ ಬೊಕ್ಕ ಎಂಕ್ ಇಷ್ಟ ಬೊಕ ಎಂಕ್ ಪ್ರಚಾರ ಇಷ್ಟ ಅತ್ತೆ ಪ್ರಚಾರ ಅವಡು ಯಾನ್ ಹಂಚಾವಡು ಅಂತ ಅಲ್ಲಜ್ಜಿ ಅಣ್ಣ ಪಾತೆರಡು ಅನುಭವನೇನು ಹಂಚೋಡು ಕೂಡ ತೆರಿಯೋನೋಡು ತೆರಿಪವಡು ಅಂಚಿನ ಮಾತ ಆಸೆ ಇತ್ತನೆ ಬೊಕಂಚ ಯಾನು ಎಲ್ಲ ಇಂಟರ್ವ್ಯೂಗೆ ಒಂದಕ್ಕೆ ಅಂದಾಗ ಸರಿ ಬರ್ಬೋದು ಹೌದಾ ಲೈಕ್ ಕುಡೊಂಜಿ ಬೊಕ್ಕೊಂಜಿ ಅವು ಇತ್ತೆ ಆಪುಜಿ ಬೊಕ್ಕ ಆಪುಜಿ ಎಲ್ಲ ಇನಿ ದಾಲ ಪನ್ಪುಜಿ ಅನ್ ಸರಿ ಸರ್ ಸದಾಶಿವ ಸರ್ನ ನಮ್ಮ ನಾಟಕ ರಂಗಭೂಮಿ ಐಕ್ನೆಟ್ಟು ಕೂಡ ದೂತ ಭವಿಷ್ಯത്തെ ಪನ್ಪುನ ಮನ್ನ ಯಾನೇ ಇರ್ನ ಕುಲ್ಲಿನ ಪ್ರಾಯದಾಯಿ ಅಂದ್ ಕಡೆ ಯಾನ್ ಐಕಿರಡಗೆ ಏನು ಸರ್ ಈರ್ ಬಾಲ್ಯ ಉಪ್ಪುನಾಗ ಇರ್ನ ಜನನ ಓಲೈನಿ ಇರ್ನ ಕೊಪ್ಪಮ್ಮ ಏರು ಸರ್ ಎನ್ನ ಸಾರತ್ತು ವರ್ಮನುತ 41 ಇಸುವಿಲೆ ಗೋರಿಗುಡ್ಡೆಡಿ ಅನ್ನು ಪುಟುದೀನಿ ಅಂಡ್ ಅಲ್ಪ ಪುಟುದು ಅಂತೆ ಸಮಯ ತೋಜೋಡು ಪಂಪ್ವೆಲ್ಗೆ ಬೈದ ಎಂಕಲ್ ಪಂಪ್ವೆಲ್ ಸರ್ಕಲ್ದ ಅಲ್ಪನೆ ಎಂಕಲ್ನ ಇಲ್ಲಿ ಇತ್ತೀನಿ ಎನ್ನ ಅಮ್ಮೇರು ದೇವು ಪೂಜಾರಿಂದೆ ಅಪ್ಪೆ ಆಚು ಪೂಜಾರ್ತಿ ಒಂದೆ ಎಂಕುಲು ಅಮ್ಮೇರಿಂದೆ ಲೆಪ್ಪುನು ಅಪ್ಪೆಂದೆ ಲೆತ್ತೊಂದಿತ್ತೀನಿ ಅಪ್ಪ ನುಪ್ಪು ಬಣ್ಣಪ್ಪ ಅಪ್ಪ ಕೊರ್ಲೆಪ್ಪ ಅಪ್ಪೆ ಒಂದು ಕೊರ್ಲೆಪ್ಪ ಅಮ್ಮೇರಿಂದೆ ಲೆತ್ತೊಂತೀನಿ ಎನ್ನ ಅಪ್ಪೆ ಕಂಡುಡು ಬೇಲೆ ಮಲ್ಪುನಾರು ನೇಜಿ ನಡ್ಪುನ ಕೊಡುವ ರೈತರು ಮಂಡ ಕೂಲಿದ ಬೇಲೆ ಕೂಲಿಗೆಲ್ಲ ಸುಡೋರಿಯನ್ನ ಆಡಿಟಕ್ಕೆಲ್ಲ ಮಲ್ಪುನ ಎನ್ನ ಅಮ್ಮೇರು ಕಲಿಮೂರು ಒಂದಿತ್ತೇರು ಪಾವರು ಹರೆಕಳಡು ಅನ್ನ ಅಮ್ಮೇರ್ನ ಅಲ್ಪ ಅಡ್ಡ್ಯಾರಡು
ಅಲ್ಪ ಮತ್ತು ಆಮೇಟ್ ಕಲಿ ಮತ ಮೂರು ಅಂತೇರು ಬೊಕ ಕುಡ್ಲಾಡ್ ಬತ್ತುದು ತಾರಾಯಿ ದೆತ್ತೊಂದಿತ್ತೇರು ಅಪಗ ಇತ್ತೆ ಮತ್ತು ತಾರಾಯಿ ದೆಪ್ಪುನ ಮತ್ತು ಮೆಷಿನ್ ಕುಡೊಂಜಿ ಬೊಕೊಂಜಿ ತಾರಾಯಿ ದೀಪನಗುಲಿ ಇಜ್ಜಿ ಇಜ್ಜಿರುತ್ತೆ ಅಪ್ಪಗೆ ತಾರಾಯಿ ದೆತ್ತೊಂತೇರು ಅಮ್ಮೇರು ಇಲ್ಲಿಲ್ಲ ಡೆಪೋದು ಏನೋ ತಾರಾಯಿ ದೆಪ್ಪರೆ ಉಂಡ ಒಂದು ಕೇಂತಿ ಅಂಚೆ ದೆತ್ತೊಂದಿತ್ತೇರು ಅಂಚೆ ಇಂಕ್ಲ ದಿನ ದೆತ್ತೊಂದಿತ್ತ ಅಪ್ಪೆ ಕಂಡದ ಬೇರೆ ಅಂತಂತೇರು ಈಗ್ಲಿ 7 ಜನ ಜೋಕುಲು ಓಕೆ ಎಂಕ್ ಮೂಜಿ ಪಲಾಯನಾಕಲು ಮೂಜಿ ಪಲ್ಲಿನಾಕಲು ಯಾನ್ ಲಾಸ್ಟ್ ಒನ್ ಅಂಚೆ 7 ಜನತೆ ಬದುಕಿ ಎಂಚ ಇತ್ತನ್ ಸರ್ ಬಾಲ್ಯದ ಜೀವನ ಇತ ಬೊಪ್ಪನ ಕಲಿತ ಬಣ್ಣುನಗ ಅವು ಬತ್ತಂದ ಬತ್ತ ನಿಜನೆ ಅಂದ ಅಂದ ಅಂದ. ಅಮ್ಮನ ಲಂಚನೆ ಅವು ದಿನಗೂಲಿದ ಕೆಲಸ ಎಂಚ ಇತ್ತನ್ ಬಂಗದ ಜೀವನ ಸರ್ ಆನಿದ ಉತ್ಪತ್ತಿ ಆನಿಗೆ ಆನಿ ಇತ್ತದ ಲೆಕ್ಕದ ವೈಭವನ ಒರಿಪವನ ಪ್ರಶ್ನೆನೇ ಇಜ್ಜಿ ಅಪ್ಪಗ ಒರಿಪವನ ಅಂಚಿನಲ್ಲ ಇಜ್ಜಿ ದಿನಲ ಅಂಚಿನನೆ ಅಪ್ಪಗ ಇತ್ತಿನ ದಿನ ಕಾಲ ಒರಿಪೈರಂದದ ಅಲಜ್ಜಿ ಅಪ್ಪಗ ಆನಿದ ಮಲ್ತನ ಆನಿದ ತಿನ್ನಡು ಬೊಕ ಅಮ್ಮೆರೆಗೆ ಬೇಲೆ ಇತ್ತು ನಾಡು ಬೇಲೆ ಇಜ್ಜಿನ ಅಂಡು ಬೊಕ ಅಮ್ಮೆರೆನ ಒಂಚೂರು ಪರವೊಂದಿತ್ತೇರು ಅಪ್ಪೆ ಒಟ್ಟು 7 ಜನ ಜೋಕ್ಲೆನ್ ಬಾರಿ ಬಂಗೋಡು ಸಾಂಕದಿನ ಬಂಗೋಡು ಸಾಂಕದಿನ ಇತ್ತದ ಲೆಕ್ಕ ಇರ್ನ ಫಾಸ್ಟ್ ಫುಡ್ ಕುಡೊಂಜಿ ಬೊಕ್ಕೊಂಜಿ ಆ ತರಕಾರಿ ಒಂದು ಆ್ಯಪಲ್ ಕುಡೊಂಜಿ ಬೊಕ್ಕೊಂಜಿ ಮತ್ತು ತಿಂದುದು ಎಂಕ್ಲೆನ ಬದುಕು ಎಂಕ್ಲೆನ ಆತೆಜಿ ಮತ್ತು ಇಲ್ಲದ ಅರ್ಪಣೆ ಓಲಾಂಡಲ ಮರಾಠ ಕುಡೊಂಜಿ ಬೊಕ್ಕೊಂಜಿ ಹಿರೇಕಡ್ ಪಳ್ಳೆಕನೆ ಇಲ್ನ ಕುಂಟಲ್ದ ಬಂದು ಕುಡೊಂಜಿ ಬೊಕ್ಕೊಂಜಿ ಅವು ತಿಂದಿದ್ದೆ ದಿನದ ತಿನ್ನತ್ತಂದೆ ಇತ್ತದೆ ಮತ್ತು ಈ ಕೆಮಿಕಲ್ ಪಾಡ್ದು ಇತ್ತೆ ಫುಡ್ ಇರ್ನ ತರಕಾರಿ ಈವನ್ ತರಕಾರಿ ಸಮೇತ ಕೆಮಿಕಲ್ ಖಂಡಿತ ಅಂಡ್ ತಿನ್ನಂದೇ ಉಪಾಯ ಇಜ್ಜಿ ಅಂಡ್ ಅಪಗದ ಬದುಕು ಅಂಚೆ ಇತ್ತನೆ ಅಪಗ ಇರ್ನ ಅಪಗ ಮೀನು ಮತ ಇತ್ತದ ಲೆಕ್ಕ ಕಿಲೋತ ಲೆಕ್ಕ ಅತ್ತು ಅವು ತೊಟ್ಟೆಡು ಒಂಜಿ ಇತ್ತು ಒಂಜಿ 10 ಪೈಸೆ 20 ಪೈಸೆ ಇತ್ತನ ಪಂಡ ಒಂಜಿ ಈತು ಬೂತಾಯಿ ತಿಕ್ಕೊಂಡಿತ್ತನೆ ಒಂಜಿ ಬಸ ಒಂಜಿ ಏನ ಬಿಸಲ ಬಿಸಲೆ ಬೂತಾಯಿ ಒಂಜಿ ಬಿಸಲೆ ಬೂತಾಯಿ ಅವು ಮುಜಿ ದಿನ 4 ದಿನ ಅಪಗದ ಮತ್ತು ಒಂಜಿ ಕಜಿಪು ಮಲ್ತನ ಮೂಜಿ 4 ದಿನ ಅಲ್ಲ ದಾಲ ಆಪುಜಿ ಇತ್ತದ ಇನಿ ಮಂತನ ಬಣ್ಣ ಎಲ್ಲ ಇಪ್ಪಾರಂಗನು ಬೊಕ ಅಪಗದ ಮರಿಯಲ್ಲ ಅಂಚೆನ ಇತ್ತದ ಮರಿಯಲ್ಲ ಅಂಚೆ ಅಪಗದ ಮರಿಯಲ್ಲ ಪಂಡ ಕಠಿಣ ಆ ಬರ್ಸ ಉಂಡು ಮತ ಬೊಕ ಇಚ್ಚ ದಿನ ನೋಕೊಂತಾರ ಸರ್ ಪಂಡ ಇರೆ ಕಡೆ ಆಫ್ ದಿ ಕ್ಯಾಮರಾ ಪಾತೆರ್ನ ಇರಂಜಿ ಪಾತೆರ ಬಂದ್ ಸರ್ ಮುಳಿತ ಇಲ್ಲದ ಇತ್ತಿನ ಕುಲಿಂಕಲ್ ಉಂದ ನಿಮ್ಲಿಗಿತ್ತ ದಾದ ಗೊತ್ತಾನೆ ಸರ್ ಆ ಮುಳಿತ ಇಲ್ಲದ ಇಲ್ಲದ ಎದುರು ಅಮ್ಮಿ ದಿನ ಇಲ್ಲದ ಫೋಟೋ ತೂನಗ ಖುಷಿ ಆಪುಂಡು ಆಯ್ ಮನೆ ಎನ್ನ ದೊಡ್ಡನ ಕುಲು ಎನ್ನ ಬೊಕ್ಕೊಮ್ಮನ ಕುಲ್ಲ ಕತೆ ಪನ್ನಗ ಅನ್ ಕೇನ್ನಗ ಖುಷಿ ಆಪುಂಡು ಅನ್ನ ನೋಡ ತೂನಗ ಖುಷಿ ಆಪು ಈರ ಐಟ್ ಜೀವಿಸುದು ಮಲ್ಲ ದಿನ ಆ ಬದುಕು ಎಂಚ ಇತ್ತನ ಎನ್ನ 7ನೇ ಕ್ಲಾಸ್ 8ನೇ ಕ್ಲಾಸ್ ಮುಟ್ಟ ಎಂಕ್ ಪಂಪ್ ಹಿಡಿತಿನ ಅಲ್ಪಗ ಮುಳಿತ ಇಲ್ಲು ಬಣ್ಣ ಆ ಮಾಡಗೆ ಬೆದ್ದೂರ್ದ ಒಂದು ಪಾಡ್ದು ಬೊಕ್ಕ ಈ ಮಡಲು ಮೊಡೆದು ಸುರು ಮಡಲು ಪಾಡುನು ಐದು ಬೊಕ್ಕ ಮುಳಿ ಪ್ರತಿ ವರ್ಷ ಬೇಪಿನಿ ಅನ್ಪೇರ ಬೇಪಿನಿ ಮುಳಿ ಬೇಪೆರ ಬೇಪುನು ಅನ್ಪೇರ ಚೇಂಜ್ ಮನ್ಕೊಳ ಅಂದು ಚೇಂಜ್ ಮಲ್ಪುಡು ಪ್ರತಿ ಚೇಂಜ್ ಮಲ್ಪುನತ್ತು ಐತ ಮಿತ್ತೆ ಕೂಡ ಇದೆಂತ ಮಿತ್ತಿ ಕೂಡ ಕಾಣತ್ತು ಪೀರ ಕನ್ನತ್ ಪಂಡು ಅವು ಮಲ್ಪ ಅಕ್ಲು ಮುಲಿ ಬೇಪಿನ ಅಕ್ಲು ಇರ್ಲೇರು ಜನಕ್ಕಲು ಆಯ್ತಾ ಮಾತೆರೆಲ್ಲ ಆಪುಜಿ ಮಾತೆರೆಲ್ಲ ಆಡ್ಪಂಡ ಮರಿಯಲ್ಲ ಅನ್ನಗ ಅಲ್ಪ ಅಲ್ಪ ನೀರು ಬುರುಂಡು ಒಂಜಿ ವೇಳೆ ಮರಿಯಲ್ಲ ನೀರು ಬುರುಂಡಲ್ಲ ಕೂಡ ಇನ್ನು ಇಲ್ಲದ ಉಲಾಯಿದ ಮಿತ್ತಿರ್ದ ಇನ್ನು ಮಡಲ್ ಮತ್ತೆ ಇಂಚಿ ಮಲ್ದ ಬೂರಂದಿ ಲೆಕ್ಕ ಮಲ್ಪರೆಂಡು ಬೊಕ್ಕ ಇಲ್ಲಿ ನಾವು ಮುಳಿ ಮಂಡಿ ಬೇಟೆಗೆ ತೇರಂಟೆ ಗಿರಂಟೆ ಮತ್ತೆ ಬರ್ಪುಂಡೆ ಹುಚ್ಚು ಬುರು ಹುಚ್ಚಂಡಲ್ಲ ಇಜ್ಜಿ ತೇರಂಟೆ ಮತ್ತೆ ಮಾಡಿಡು ಮತ್ತೆ ಉಪ್ಪುಂಡು ಅವು ಬೂರೊಂದು ಉಪ್ಪುಂಡು ಬೊಕ್ಕ ಅಪ್ಪಗೆ ಈರೆಗೆ ಸ್ಟೀಲ್ದ ಬಟ್ಟಲು ಅಲ್ಯೂಮಿನಿಯಂದ ಬಟ್ಟಲು ಕುಡೊಂಜಿ ಬೊಕ್ಕೊಂಜಿ ದಾಲಜ್ಜಿ ಗದ್ದವು ನುಪ್ಪುದ ಗದ್ದವುಲ ಕಿನ್ನಿ ಗದ್ದವುಲ ಬೊಕ್ಕೊಂಜಿ ತೂತಾರಜ್ಜೆ ಗೊತ್ತುಚ್ಚಿ ಇಂಚೆ ಮಣ್ಣದ ಹೈಟೆ ಉಣಸ ಗಂಜಿ ಅಪಗ ಗಂಜಿ ಎಂಕ್ಲೆಗೆ ನುಪ್ಪುಂದಿಜ್ಜತೆ ಅಪಗ ನುಪ್ಪು ಅವು ಏನು ಪಂಡನದಾತನ ಗೊತ್ತಿದ್ದ ಅಷ್ಟೇ ಮಿಚಾವತಿದ್ದ ಅಪಗ ಮಾತ್ರ ನುಪ್ಪು ಎಂಕ್ಲೆ ಬಾಕಿದ ದಿನ ಮಾತ ಗಂಜಿ ಆತು ಬಂಗದ ಬದು ಅಪಗದ ಬದುಕೆ ಅಂಚೆನೆ ಬಂಗದ ಬದುಕೆ ಕಾಸದ ವ್ಯಾಲ್ಯೂ ಇಲ್ಲ ಅಂಚೆನೆ ಇತ್ತಾನೆ ಕಾಸದ ವ್ಯಾಲ್ಯೂ ಇಲ್ಲ ಇತ್ತದ 100 ರೂಪಾಯಿಗೆ ಅಪಗದ 1 ರೂಪಾಯಿದ ಅಪಗ ಎನ್ನ ಅಪ್ಪ ಎಂಕ್ ಆಜಿ ರೂಪಾಯಿ ಕೊರ್ದು ಪಾವಲಿ ಕೊರ್ದು ಎಂಕ್ ಸೊಂಟದ ನೂಲ್ ಮಾಲ್ತದೇರು ಒಕ್ಕ ನೂಲು ಆಜಿ ರೂಪಾಯಿ ಕಾಯಿನ್ ರೂಪಾಯಿ ಇದೆ ಅಪಗ ದುಂಬು 1 ರೂಪಾಯಿ ಬೊಳ್ಳಿದ ಬರೊಂದಿತ್ತಂದೆ ಕಾಯಿನೆ ಬೊಳ್ಳಿದಾನೆ ರೂಪಾಯಿ ಅಪಗ ಲೆಕ್ಕ ಮಾಡ್ಲಕ್ಕ ಬೊಳ್ಳಿದ ಕಾಯಿನ್ಗೆ ವ್ಯಾಲ್ಯೂ ಬೊಳ್ಳಿ ಇತ್ತೆ ಒಂಜಿ ಪೈಸೆನ್ ಒಂದು ನಾಲಾಣೆ ಎನ್ಮಾನೆ 1 ರೂಪಾಯಿನಿತ್ತು ಎಲ್ಲೆಲ್ಲೇ ಮಲ್ತದೆ ರೈತ ಮೆಟಲ್ ಕಮ್ಮಿ ಆವಡು ಬಣ್ಣ ಅಪಗ ಬೊಳ್ಳಿನೇ 1 ರೂಪಾಯಿ ಮಲ್ತೊಂತೆ ರೀತಿ ಮಲ್ಲ ಎನ್ನ ಅಪ್ಪ ಆಜಿ ರೂಪಾಯಿ ಕೊರ್ದು ಬಂಗಾರದ ಆಚಾರ್ಡ ಎಂಕ ಸೊಂಟದ ನೂರು ಮಲ್ಪದಿತ್ತೇರಿ ಅವು ಇನ್ನೀಗಿಲ್ಲ ಆ ನೂರು ಉಂಟು ಬಣ್ಣ ಅಪ್ಪೆ ಮಲ್ತದಿನ ನೂಲ ತಾವು ಬೊಕ್ಕ ಒಂದು ಆತಲ್ಲ ಅವು ಎಲ್ಲಿ ಅಪ್ಪನ ಮಲ್ತಿನ ಮಲ್ಲ ಮಲ್ತ ಇನ್ನೀಗಿಲ್ಲ ಎನ್ನ ಸೊಂಟದ ಬೊಳ್ಳಿದ ನೂಲು ಉಂಡು ಅಪಘಾತ ಬದುಕು ಅಂಚೆ ಇತ್ತು ಅಪಗ ಬರೀ ಬಂಗದ ಬದುಕು
ಬೊಕ ಕಾಸುದ ವ್ಯಾಲ್ಯೂ ಇತ್ತೆ ಕಾಸಿಗೆ ಬೆಲೆನೇ ಇಂಚಿ ಅಪಗ ₹1 1 12 ಬೆಲೆ ಇತ್ತನ ಅಪಗ ಈಗ ಮುಕ್ಕಾಲಿಗೆ ಎಂದ ಜನ ಮುಕ್ಕಾಲು ರುಯಿ ಒಂಜಿ ಮುಕ್ಕಾಲಿಗೆ ಬೂಜಿ ರುಯಿ ₹1 ಹೊಡಂಡ 14 ಆಣೆ 14 ಆಣೆ ಒಂಜಾಣೆ ರಡ್ಡಾಣೆ ಮೂಜಾಣೆ ಒಂದೆ 14 ಆಣೆ ಅನಾಗ ₹1 ಐಟ್ 14 ಆಣೆಡು ಇರೆಗ್ ₹1 ಇತ್ತಿಂದ ಸಾಧಾರಣ ಕನೆರ ಅಪ್ಪಡು ಸಾಮಾನು ಇತ್ತೆ ಪನ್ಪೆರೇದು ಇತ್ತೆ ಚೀಲಡ ಕಾಸ್ಕೊನ್ನೋದು ಕೈಟ್ ಸಾಮಾನು ಬರ್ತದೆ ಅಪಗ ಕೈಟ್ ಕಾಸು ದೋಣಿಡ್ ಪತ್ತೊಂದು ಬರೋಂತನು ಅಪಗದ ಬದುಕ ಅಂಚ ಪ್ರತಿ ಒಂಜಿಲ್ಲ ಇತ್ತೆ ಇರೆಗ್ ಇನ್ನು ತರಕಾರಿ ಅವಡು ಕುಡೊಂಜಿ ಬೊಕ್ಕೊಂಜಿ ಅಪಗ ಮತ್ತೆ ಅಂಗಡಿ ಕಾಸು ಕೊರ್ದು ಮತ್ತೆ ಕನಪಿನ ಬಾರಿ ಕಮ್ಮಿ ಅಪಗ ಇಲ್ಲದಲ್ಪನೆ ಅಲ್ಪ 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 ನಡ್ತಿನ 10 ದಿನ ಐತಿನ ಅವಿನೆಗೆ ಸೊಪ್ಪು ತರಕಾರಿ ಅವಿನ ಮತ್ತೆ ಮಲ್ತೊಂತೇನೆ ಅಪಗದ ಆರೋಗ್ಯ ಅಂಚೆ ಇತ್ತನೆ ಬಸಳೆ ಪದಪ್ಪೆ ತೊಜಂಕ್ ಇನ್ನು ತಿಮ್ಮರೆದ ಚಟ್ನಿ ಇದು ಮರಿಯಲ್ಲ ದಾನೊಂಜಿ ಐನಾಜಿ ತಿಂಗಳು ಕಂಡಡ್ ನರ್ತೆ ತಿಕ್ಕೊಂದಿತ್ತನ ಸರಿ ವರ್ಷ ಬೋರ ಎಂಕೊ ಮೀನು ಕೋರಿ ಮಂತೊಂತ ಮೊಂದ ಯಾಸೆನ್ನ ತಿನ್ನಿಯದ ಆತೆ ಅಪಗದ ಬದುಕಾತೆ ಅಪಗ ಇರ್ನ ಬಾಯ್ಲರ್ ಕೋರಿ ಇಂದಿಜ್ಜಂಡು ಊರ್ದನೆ ಕೋರಿ ಇಲ್ಲಡೆ ಕೋರಿ ಇಲ್ಲಡೆ ಮಲ್ತೊಂದಿತ್ತೀನಿ ಬೊಕ ಬೂತೊಗನಕ ಪೋಪ ತೆಂಗಳು ಆನಿ ಊರ್ದ ಆನಿ ಖುಷಿ ಇದಿಕ್ಕಿಲ್ಲ ಪಾರ್ಟಿ ತಿಕ್ಲೆಗ ಬೊಕ ಇಡೀ ವರ್ಷ ಎಂಕುಲು ನುಪ್ಪು ಇಜ್ಜಿ ಗಂಜಿ ಅಪ್ಪೆನ ಎಂಕುಲು ಅಮ್ಮೆರೆಲೆ ತೊಂತಿನದೆ ಅಪ್ಪೆ ಗಂಜಿ ಪಾಡ್ಲೆ ಅಪ್ಪೆ ಹೆಂಗೆ ಅಂದೆ ಅಪ್ಪ ಗಂಜಾಂಡ್ ಪಂಡ ಒಂತ ಗಂಜಾಂಡ್ ಆಯ್ಕೆ ತೆಲಿ ಬುರುಂಡತೆ ಅಪ್ಪ ಜೋಕ್ಲ ಬಂಜಿ ಗಟ್ಟೆ ಆಪುಂಡತ್ತ ಬಂದ ಅಪ್ಪೆಲ್ಲ ಆಯ್ಕೆ ಗಂಜಿಯೇ ಮಲ್ಪುಂಡು ನುಪ್ಪುಂದು ಮಲ್ತೊಂದಿಜ್ಜಾಂಡ್ ಎಂಕ್ ಎಲ್ಲಿ ಪುನಗ ನೆನಪೇ ಇಜ್ಜಿ ನುಪ್ಪು ಮಲ್ಪುನಲ್ಲ ಇಲ್ಲಡೆ ಈವನ್ ಯಾನ್ ಶಾಲೆಗೆ ಪೋತಿನ್ಲ ಮೂಲು ಬೋರ್ಡ್ ಶಾಲೆಡ್ ಮುಲ್ಪ 5ನೇ ಕ್ಲಾಸ್ ಮುಟ್ಟ 7ನೇ ಕ್ಲಾಸ್ ಮುಟ್ಟ UBMC 5 ಬುಕ್ಕ BM ಹೈಸ್ಕೂಲ್ ಅಂತ ಕಾಸ್ಟ್ರಿಟೆಡ್ ಪಂಪೆಲ್ಲ ಅಡೆ ಮುಟ್ಟ ನಡತೊಂದು ಬರ್ಪಿನಿ ಕಾರ್ಗೆ ಚಪ್ಪಲ್ ಇಜ್ಜಪ್ಪಗ ಚಪ್ಪಲ್ ಪಾಡ್ನೆ ನಾನು SSLC ದ ಟೈಮ್ ಆತ ಚಪ್ಪಲ್ ಅಂದಿಜ್ಜೆ ನಡತೊಂದು ಪೋದು ಡ್ರೆಸ್ ಎಲ್ಲ ಬಜಿ ಎಂಕಪ್ಪ ಒಂಜಿ ಜೊತೆ ರಡ್ಡು ಜೊತೆ ಕಾಕಿ ಚಡ್ಡಿ ಬೊಕ ಚಡ್ಡಿದ ಆಸೆಗೆ ACC ಸೇರ್ದಿನಿ ಅಪಗ ರಡ್ಡಿ ಚಡ್ಡಿ ತಿಕ್ಕೊಂಡು ACC MCC ಉಂಡತೆ ಅಂದ NCC MCC ACC ಇಂದು ಒಂಜಿ ಉಂಡು ಅವು ಕಾಕಿದ ಡ್ರೆಸ್ NCC ಬೊಳ್ದು ಪಳದು ಒಂದು ಬೆಟ್ ಅದು ವೈಟ್ ಶೂ ACC ಬ್ಲ್ಯಾಕ್ ಶೂಲ ಚಡ್ಡಿ ಬ್ಲ್ಯಾಕ್ದ ಚಡ್ಡಿ ಒಂದು ಕಾಕಿದ ಚಡ್ಡಿ ತಂದ ಒಂದು ಚಡ್ಡಿ ಪಾಡ್ರೆ ತಿಕ್ಕೊಂಡದ ಆ ಆಸೆಯಲ್ಲಿ ACC ಸೇರ್ನು BM ಹೈಸ್ಕೂಲ್ ಪುನಗ ಅಪ್ಪಗ ಎಂಕಲಿಗೆ BM ಹೈಸ್ಕೂಲ್ ಪಂಡ ಇರೆಗೆ ಇತ್ತೆ 10ನೇ ಕ್ಲಾಸ್ ಆತೆ SSLCಗೆ 1 2 3 4 ಅದು 10ನೇ ಕ್ಲಾಸ್ ಎಂಕಲಿಗೆ 11 ವರ್ಷ ಫಸ್ಟ್ PUC ಬರ್ನಾಗ ಫಸ್ಟ್ PUC ಆತು SSLCಗೆ 11 ವರ್ಷ ಆಪುನು ಅಷ್ಟು 1ನೇ ಕ್ಲಾಸ್ 2 3 4 5 6 7 ಐಬೊಕ 3rd ಫಾರ್ಮ್ ಬಂದು ಬರುವಂತ ನಂಜಿ ನಡು 7th ಸ್ಟ್ಯಾಂಡರ್ಡ್ 3rd ಫಾರ್ಮ್ 8th ಸ್ಟ್ಯಾಂಡರ್ಡ್ 9th ಸ್ಟ್ಯಾಂಡರ್ಡ್ 10th ಸ್ಟ್ಯಾಂಡರ್ಡ್ ಅಂಚೆ ಇತ್ತೇನೆ ಎಂಕ್ಲೆ 11 ವರ್ಷ ಎಜುಕೇಶನ್ ಫಾರ್ಮ್ಯಾಟ್ ಚೇಂಜ್ ಇತ್ತನ ಅಂದೆ 3rd ಫಾರ್ಮ್ ಒಂದು ಬೇತೇನೆ ಇತ್ತನ ಬೊಕ್ಕ 8th 9th 10th ಅಪಗ 11 ವರ್ಷ ಆಂಡತೆ ಬೊಕ್ಕೆ ತವೇನ್ ಕಟ್ಟು ಮಂತದೆ ಅವು ಬೊಕ್ಕ ಏಪ ಕಟ್ಟು ಮಲ್ತೇರು ಬಂಡ 1972 ನಾನು ಈವ್ನಿಂಗ್ ಕಾಲೇಜ್ LSS ಕಾಲೇಜಿಗೆ ಪೋನಾಗ ಆ ವರ್ಷ PUC 1 ವರ್ಷ ಇತ್ತಿನ 71ಗೆ 2 ವರ್ಷ ಆಯ್ನಿ ಅಪಗ 1 ವರ್ಷ ಇತ್ತೀನಿ PUC ಆಯ್ನ ಇರ್ಬೇಕ BA ಡೈರೆಕ್ಟ್ ಡಿಗ್ರಿ ಯಾನ್ 71 PUC ಎನ್ನ SSLC 66 67 ಆಯ್ನಿ 2-3 ವರ್ಷ ಗ್ಯಾಪ್ ಆಯ್ಬೇಕ 71 ಯಾನ್ LSS ಕಾಲೇಜ್ ಈವ್ನಿಂಗ್ ಕಾಲೇಜ್ ಬೈನ ಅಪಗ 2 ವರ್ಷ PUC ಇದು ನಮ್ಮ ಎಂಚಿನೇಗ ಪಾತೆರೇಗ ಒಂದು ಬತ್ತಿನಿ ನಮ್ಮ ಎಜುಕೇಶನ್ ತಾನೆ ಸರ್ ಎಜುಕೇಶನ್ ನಾವಿದೆ ಬ್ಯಾಂಗದ ಬದುಕದ ಪಾತೆರ ಒಂದು ಇತ್ತ ಅವು ಇದಕ್ಕೆಲ್ಲ ಆಗಿನ ತೊಂದರೆ ಅಂಚ ಅಪಗ ಅವಿ ಯಾನ್ ಪಂಡಿ ನಾವು ನಡತೊಂದು ಪೋದು ಪಂಪರ್ ಸರ್ಕಲ್ ಅದು ಅಡೆ ನಡತೊಂದು ಪೋದು ಪಿರ ಅಂಚಿನ ಬಯ್ಯಾನಾಗ 4 ಗಂಟೆ ಬಡ ಆಪುಂಡು ಮಧ್ಯಾಹ್ನಾಗಿ ನುಪ್ಪು ಕೊನೆಯರೆಜ್ಜಿ ವನಸ್ಪುರದಾಲ ಇತ್ತಿಜಿ ಇಜ್ಜಿ ಅಪಗ ಮತ್ತೆ ಅನ್ನದ ಎಂಚಿನ ಓವುಲಜ್ಜಿ ಅಕ್ಷಯ ಪಾತ್ರೆ ಒಂದು ಪುರ ಇಜ್ಜಿ ಓವುಲಜ್ಜಿ ಎಂಕುಲಪಗ ಒಂಜಿ ಅಪ್ಪೆ 5 ಪೈಸೆ ಪಲಯ ಅಪಗ ಬೆಲೆ ಅಂತ ಅಂತಾರೆ ಪಲಯ ಅಲ್ಲಾರು ಮಲ್ಲ ಪಲಯ ನಾರು ನಮಗೆ ಸರ್ ಯಾನ್ 7ನೇ ಮಗೆ ಈಗ ಇಲ್ಲಿಯಾರ ಯಾನ್ ಇರ್ಲಿ ಲಾಸ್ಟ್ ಒನ್ ಮುಜ್ಜಿ ಜನ ಪಲಾಯ ನಾಕ್ಲು ಮುಜ್ಜಿ ಜನ ಪಲ್ಲಿ ನಾಕ್ಲು ಎಂಕೆ ಯಾನ್ ಲಾಸ್ಟ್ ಒನ್ ಅಂಚೆ ಪಲಾಯ ಹೆಲ್ತ್ ಡಿಪಾರ್ಟ್ಮೆಂಟ್ ಇರ್ತೇನೆ ಗೌರ್ಮೆಂಟ್ ಜಾಬ್
ಅಂಚೆ ಎಂಕುಲು ಮಾತ ಒಟ್ಟಿಗೆನೆತೆ ಪಲೆ ಅಪ್ಪೆ ಮಿಗೆ ಎಂಕುಲು ಅಪಗ ಕೂಡು ಕುಟುಂಬ ಇತ್ತನೆ ಇತ್ತೆ ಒಂಜಿ ಮದಿಮೆ ಅಂತ ಪಂದನ ಒಂಜಿ ಇಲ್ಲಡ ಮಿಗಿ ಪಲೆ ಇತ್ತಿಂದ ಒಂಜಿ ಮದಿಮೆ ಪೇಟಿಗೆ ಪಲೆಯನ ಬೇತೆ ಬಡದಿ ಬೇತೆ ಇಲ್ಲಾನು ಒಂದು ಬೇತೆ ಇಲ್ಲಾನು ಅಪ್ಪೆ ಮನ್ಮೂಲು ಬುಡಿಯರು ಪೋಯರು ಅಪಗೆ ಕೂಡು ಕುಟುಂಬ ಎಂಗಲ್ಲ ಏಳು ಸಂಸಾರಲು ಒಂಜಿ ಇಲ್ಲ 7 ಜನ ಅಕಲ್ನ ಆಬಿಯನ್ನ ಪಲೆಯನ ಅಕಲ್ನ ಬುಡಿದಿನ ಅಕಲು ಅಕಲ್ನ ಜೋಕುಲ್ನ ಅಕಲು 16 ಜನ 15 ಜನ ಎಂಕುಲು ಓದೆ ಅಪಗ ಒಂಜಿ ಇಲ್ಲಾಡು ಅಂಡ ಬಡಾಪತ್ತೆ ಒಂದು ರಡ್ಡು ಸೇರ ಅರಿವೆ ಬೈ ಪಂಡ ಐಕೆ ಗಂಜಿ ಮಲ್ಪುನ ಐಕೆ ಅಪ್ಪೆ ಅಂಡ ಏತ್ ಎಜುಕೇಶನ್ ಮಂದಾರ ಸರಿ ಎನ್ನ PUC ಸೆಕೆಂಡ್ ಇಯರ್ ಮಲ್ತಿಜಿ ಕಂಪ್ಲೀಟ್ ಆಯ್ಜಿ ಎನ್ನ LSS ಬೇಲೆ ಪೋಯ್ಲಿಕ್ಕನೆ ಅನ್ನ ಈವ್ನಿಂಗ್ ಮಲ್ತೊಂತೀನಿ ಅನ್ನ ಅಪಗ ಕಾಂಡೆ ಬೇಲೆ ಕಾಂಡೆ ಬೇಲೆ ಪೋಪಿನಿ ಬೈಯಾನಾಗ ಏನೊಂಜಿಗೆ ಪಾಂಡೇಶ್ವರ ಒಂಜಿ ವರ್ಕ್ಶಾಪ್ ಒಂಜಿ ರೈಟ್ರ್ ಕೆಲಸ ಮಲ್ತಂತೆ ಕ್ಲರ್ಕ್ ಅದು ಬೇಲೆ ಮಲ್ತಂದಿತ್ತೆ ಅಲ್ಪರ್ದು ಬೈಯಾನ 6 ಗಂಟೆಗೆ ಕಾಲೇಜಿಗೆ ಅವಳು ಎತ್ತಿಕೊಂತ ಸರ್ ಸಂಬಳ ಸಂಬಳ ಹಿಂಗೆ ಶುರು 1968 ನಾನು ಬೇಲೆ ಮಲ್ಕೊಂಡಾಗ ಹಿಂಗೆ ತಿಂಗಳಿಗೆ ₹80 ಸಂಬಳ ಇದು ಬುಲೆಟ್ ಬೈಕ್ ಉಂಡತೆ ಒಂದು ರಾಯಲ್ ಎನ್ಫೀಲ್ಡ್ ಅಪ್ಪಗ ಕುಡ್ಲಾಡು ಒರಿ ಒಂಚೇ ಏಜೆಂಟ್ ಇತ್ತು ಸುಬ್ರಾಯ ನಾಯ್ಕ್ ಬಂದು RT ಆಫೀಸ್ ಇತ್ತದ RT ಆಫೀಸ್ ಅಲ್ಪನೆ ಬರೀತೆ ಅಲ್ಪ ಇತ್ತೆ ಏರ್ಟೆಲ್ದ ಮತ್ತು ಸರ್ ಅಲ್ಲಿದೆ ಎದುರು ಪಲ್ಲಿದ ಸರಿ ಎದುರು ಅಲ್ಪ ಸುಬ್ರಾಯನ ಸುಬ್ರಾಯ ನಾಯ್ಕ ಬಂದಿತ್ತು ಅಕ್ಕಳಿಗೆ ಮಾತ್ರ ಏಜೆಂಟ್ ಇಡೀ ಕುಡ್ಲಾಡೆ ಇಡೀ ಸೌತ್ ಕೆನಡ ಭಾರಿ ಪಾಪ್ಯುಲರ್ ಅಪ್ಪಗ ಅವಳು ಮಾತ್ರ ರಾಯಲ್ ಎನ್ಫೀಲ್ಡ್ ಬೈಕಲ್ಲಿ ಅವಳು ಏನು ಸ್ಟೋರ್ ಕೀಪರ್ ಆದ ತಿಂಗಳಿಗೆ ₹80 ಸಂಬಳಗೆ ಬೇಲೆ ಮಂತಂತೀನಿ ಸ್ಟಾರ್ಟಿಂಗ್ ಡೇಸಲು ಸ್ಟಾರ್ಟಿಂಗ್ ₹80 ಬೊಕ್ಕ ಒಂಜಿ ₹10 ಬೊಕ್ಕ ಇಚ್ಚ ಮಲ್ತಿರೋದನ್ನ ಐದು ಬೊಕ್ಕ ಬೇತೆ ಒಂಜಿ ವರ್ಕ್ಶಾಪ್ ಗ್ಯಾರೇಜಿಗೆ ಕ್ಲರ್ಕ್ ಅದು ಪೋಯಿನಿ ಅಪ್ಪ ಸುರುತ ಸಣ್ಣ ಸಂಬಳ ಅಪ್ಪಗ 66 67 68 ₹80 ಸಂಬಳ ಅಪ್ಪಗ ಓದಿನಟ್ಟು ಪೂರ ಎಂಚ ಇತ್ತಾರೆ ಸರಿ ಬಜಿ ಒಂದು ಯಾನು SSLC ಸುರುತ ಅಟೆಂಪ್ಟ್ ಪಾಸ್ ಆತಿಜಾನು ಓಂಕ್ರಿದ ಬಾಲೇನ ಇಚ್ಚಿ ಬಿಲ್ಕುಲ್ ಇಚ್ಚಿ ಪೋಕ್ರದ ದಾಲ್ ಬಜಿ ಸೈಲೆಂಟ್ ಯಾನ್ ಅಂಡ ಬಡತನನೇ ಬಾರಿ ಪಡತನನೇ ನಮ್ಮನ್ನು ಸೈಲೆಂಟ್ ಮಲ್ಪುಂಡು ನಮ್ಮನ್ನು ಪೋಖ್ರಿ ಅವಡದು ನಂಡು ಒಂತೆ ಕಾಸಿತ್ತಿನ ಶ್ರೀಮಂತರಿಗೆ ಪೋಖ್ರಿ ಅದು ಈ ಬಡತನ ನಮ್ಮ ದಾಲ ಮಲ್ಪಂದಿ ಲೆಕ್ಕನೆ ಅಲ್ಪುಂಡು ಪಾತೆರಡು ಬಲ ಇಜ್ಜಂದಿ ಲೆಕ್ಕನೆ ಆಪುಂಡು ಮಧ್ಯಾಹ್ನ ಮತ್ತೆ ಎಂಕ್ಲಿಗೆ BM ಹೈಸ್ಕೂಲ್ ಪೋನಾಗ ಎಂಕ್ಲಿ ನುಪ್ಪು ಬಂತ ಕಟ್ಟೆರೆ ಕೊನೆರೆ ದಾಲ ಇಜ್ಜೆ ಎಂಕ್ಲಿಗೆ ಅಪ್ಪೆ ಆತನ ಪಲ 10 ಪೈಸೆ 5 ಪೈಸೆ 15 ಪೈಸೆ ಇಂಚ ಕೊಂಡ ಮಧ್ಯಾಹ್ನ ಅವಳು ಊರಿ ಕಡಲೆ ತಿಕ್ಕೊಂಡದೆ ಅವು ಕಡಲೆ ತಿನ್ನದು ನೀರು ಬರ್ದು ದಿನ ಮಧ್ಯಾಹ್ನ ಶಾಲೆ ಕುಲ್ಲುಡು ಬೈಯನ್ನ 4 ಗಂಟೆಗೆ ಶಾಲೆ ಬುಡ್ನಾಗ ಒಂಜಿ ಲೆಕ್ಕ ಬಲ್ತೊಂದು ಬರ್ಪಿನಿ ಬಡ ಹೋಗು ಸಂಪೆಲ್ಗೆ ಬಲ್ತೊಂದು ಬರ್ಪಿನಿ ಉಂಡು ನಡು ದಾದ ಮಲ್ಕೋಬಂಡ ಅಪ್ಪಗ ಭಾರತ್ ಬಸ್ ಇತ್ತು ಭಾರತ್ ಶಂಕರ್ ವಿಠಲ್ ಸುರುತ್ತ ಬಂದ್ಬಿಡಿ ಟೈಮ್ ಆ ಟೈಮ್ ಅಪ್ಪಗ ಹೆಚ್ಚ ಬಸ್ ಇಜ್ಜಂಡು ಆಮೇಟ 5 ನಂಬರ್ ಪೂರ ಸ್ಟಾರ್ಟಿಂಗ್ ಡೇಸ್ ಸ್ಟಾರ್ಟ್ ಅಂದು ಅಂಬಾಸೆಡರ್ ಮತ್ತೆ ಕಾಂಟ್ರಾಕ್ಟ್ ಅಕ್ಲೆಗೆ ಎತ್ತೀನಿ ಸುರುಟು ಆ ಶಂಕರ್ ವಿಠಲ್ ಬೊಕ್ಕ ದುರ್ಗಾ ಬಂದು ಬೊಕ್ಕ ಒಂಜಿ ಮಿಸ್ಕಿ ತೆರ್ನ ಬಂದು ಈ ಮೇಯ್ಕ್ ಪಡಿಲ್ಲದ ಅಂಚಿಗೆ 11 ನಂಬರ್ 10 ನಂಬರ್ 5 ನಂಬರ್ ಮಾತ ಎಂಕುಲು ಅಲ್ಪ ಅಂಪನಟ್ಟ ಇತ್ತೆ ಸಿಂಡಿಕೇಟ್ ಬ್ಯಾಂಕ್ ಇತ್ತೇನೆ ಇತ್ತೆ ಕೆನರಾ ಬ್ಯಾಂಕ್ ಆದಿತ್ತೇನೆ ಇತ್ತೆ ಸಿಂಡಿಕೇಟ್ ಬ್ಯಾಂಕ್ ಉಂಡಿತ್ತೆ ಓಕೆ ಅಂದು ಮರ್ಜ್ ಆತಂದು ಅಂದ ಅಲ್ಪ ಬಸ್ ಸ್ಟಾಪ್ ಇತ್ತಿನ ಅಲ್ಪ ಬಸ್ ಬರ್ರೆ ಎಂಗುಲು ಪಾರೊಂದು ಬತ್ತದ ಬಸ್ ಇಟ್ಟುಕೊಂಡು ಬಸ್ ಇಟ್ಟು ಬರ್ಪಿನಿ ಕಾಸು ಪೂಜೆ ಕಿಸೆಟ್ ಕಂಡಕ್ಟರ್ ಸುರುಟು ಕಂಡಕ್ಟರ್ ಊರು ಲೇರು ಅಂತ ಇರ್ತೀನಿ ಎದುರದ ಮೀಟ್ ಇತ್ತಿನ ಪಿರೋದ ಮೀಟ್ ಜತ್ತು ಅದು ಪಿರೋದ ಮೀಟ್ ಮಿತಾರ್ನು ಆತನಾಗ ಜ್ಯೋತಿರ್ದು ಇತ್ತೆ ಒನ್ವೆ ಆಯ್ತು ಇತ್ತೆ ಪಾರಿ ದುಮ್ಮಿ ಇಂಚೇನೆ ಸೀದಾ ಬಲ್ಮಟ ಪೂಪಿನ ಬರ್ಪಿನ ಒಂಜೇ ರೋಡ್ ಇತ್ತೆ ಡಬ್ಬಲ್ ಆತ ಅಪ್ಪಗೆ ಎಲ್ಲಿಯ ರೋಡ್ ಬಸ್ ವೆಹಿಕಲ್ ಕಮ್ಮಿ ಅದ ಪಿರೋದ ಮೀಟ್ ಕುಲ್ಲು ಪಿರೋದ ಮೀಟ್ ಮಿತಾರ್ನು ಬಸ್ಗೆ ಮಿತಾದ ಬಲ್ಮಟ ಜ್ಯೋತಿ ಮುಟ್ಟ ಕಂಡಕ್ಟರ್ ನಡು ಬತ್ತಂದ ಅಲ್ಪ ಜತ ಸೀದಾ ಬರ್ಪಿನಿ ಅಂಚೆ ನಡೆದು ಬರ್ತದೆ ಅಪ್ಪಗ ಇಂಗ್ಲೀಷ್ ಎಜುಕೇಶನ್ ಆ ನಮ್ನೆ ಬಂಗ ಇತ್ತನ ಇಲ್ಲಾಡಿ ಇತ್ತೆ ಮತ್ತೆ ಜೋಕ್ಳಿಗೆ ಮುನ್ಪಾರ್ದು ಟ್ಯಾಕ್ಸಿ ಕೂಡ ಜೋಕ್ಳಿಗೆ ಖರ್ಚಿಗೆ ಅವೆಲ್ಲ ಟಿಫಿನ್ಗೆ ಬ್ಯಾಗ್ ಅವು ಒಂದು ಪೂರಲ್ಲ ಅಪ್ಪಗೆ ಎಂಕ್ಲಿಗೆ ಬ್ಯಾಗ್ ಎಂದಿಜ್ಜಿ ಎಂಕ್ಲ 1ನೇ ಕ್ಲಾಸ್ 5ನೇ ಕ್ಲಾಸ್ ಮುಟ್ಟ ಒಂಜಿ ಬ್ಯಾಗ್ ಇಜ್ಜಿ ಒಂಜಿ ಸ್ಲೇಟ್ ಒಂಜಿ ಕಡ್ಡಿ ಬ್ಯಾಗಲ್ಲಿ ಎತ್ತಿಜಿ ಬ್ಯಾಗ್ಲಜ್ಜಿ ಇತ್ತನಲ್ಲ ಕುಂಟುದ ಒಂಜಿ ಕುಂಟುದ ಸೈಡ್ ಪಾಡುವತ್ತೆ ಕುಂಟುದ ಐಟ್ ಬೊಕ್ಕ ಐಟ್ ಎತ್ತಿಜ್ಜಿ ಒಂಜಿ ಸ್ಲೇಟ್ ಒಂಜಿ ಕಡ್ಡಿ ಒಂಜಿ ಇವನು ಬಸವ ಇವನು ಕಮಲ ಪನ್ಪಿನ ಒಂಜಿ ಬುಕ್ ಎಂಕ್ಲೆ ಪೆನ್ ತಿಕ್ಕದೀನಿ 6ನೇ ಕ್ಲಾಸಿಗೆ 5ನೇ ಕ್ಲಾಸ್ ಮುಟ್ಟ ಪೆನ್ ಇಜ್ಜಿ ಎಂಕ್ಲೆ ಪೆನ್ಸಿಲ್ ದೇವೆ ಬರೆಯೊಂದಿನಿ ಎಂಗ್ಲೆ 6ನೇ ಕ್ಲಾಸ್ ಅನ್ನಕ್ಕೆ ಪೆನ್ನುಡು ಬರೆಪಿನ ಬಂಡ ಬಾರಿ ಖುಷ ಶಾಯಿ ಪಾಡ್ದು ಇಂಕ್ ಪಾಡ್ದು ಪೆನ್ನಿಡು ಬರೆಯರೆ ನನ್ನ
ಆಜನ ಕ್ಲಾಸಿಗೆ ಪೆನ್ ಇತ್ತೆ ಒಂಜಿನ ಕ್ಲಾಸ್ LKGಗೆ ಪೆನ್ಸಿಲ್ ಉಂಡು ಬರೆಯ ಈ ಇರ್ನಿತ್ತೆ ಬಡತನದ ಜೀವನ ಪಂಡರೆ ಐದನೇದಕ್ಕ ಎಜುಕೇಶನ್ ಬಡತನದ ಎಜುಕೇಶನ್ ಇದಕ್ಕೆ ಏಪಲ್ಲ ಬೈಜೆ ಸರ್ ಯಾನು ಕಲ್ತುದು ವೆಂಡ ಮಲ್ಲ ಜನ ಆತುವೆನ ಕಲ್ಪಂದೆ ಸೋತೆ ಎತ್ತ ಅಂದ್ ಈತ ಇಂಗ್ಲೀಷ್ ಪೂರ ಬಾತಿರ್ಜಿರು ನಿಕಲ್ಲ ಮಗ ಜನ ಅವಾಗ ಕಲ್ಪಂದಿನ ಎತ್ತ ಬಗ್ಗೆ ಬೇಜಾರು ಇತ್ತು ಈ ಜಂಕ್ ಬೇಜಾರು ಕಲ್ಪನಿನ ಬಗ್ಗೆ ದಾಲ ಬೇಜಾರೇ ಜಂಕ್ ಪಂಡ ಬೊಕ ಮಂಡೆಗೆ ಅವು ಪತ್ತುನ್ ಲಜ್ಜಾವು ಇರ್ನ ಮ್ಯಾಥಮೆಟಿಕ್ಸ್ ಇಂಗ್ಲೀಷ್ ಅವು ಮತ್ತು PUC 2 ವರ್ಷ ಎಂಚ ಮಲ್ತೆಂದು ಗೊತ್ತಿದ್ದ ಅವು ಇಂಗ್ಲೀಷ್ ಮೀಡಿಯಮ್ ಮತ್ತೆ ಕನ್ನಡ ಸೀದಾ ಇಂಗ್ಲೀಷಿಗೆ ಹೌದಾ ಆಯ್ತಾ ABCD ಅರ್ಥ ಬುಜಿ ಬೊಕ ಇರ್ನ ಬಾತಿರ್ನ ಎನ್ನಲ ಪರಿಸ್ಥಿತಿ ಅವು ಬೊಕ ಎಂಚನ ಒಟ್ಟಾರೆ ಕಲ್ಪೊಡು ಬಂದು ಮಸ್ತ್ ಕಲ್ಪೊಡು ಒಂದು ಆಸೆ ಇಜ್ಜಂಡು ಒಟ್ಟಾರೆ ಒಂದು ಇಂಗ್ಲೀಷ್ ಮತ್ತು ಪಾತೆರ್ ನಡೆ ಮುಟ್ಟ ಒಂಚೂರು ಅಂಡಲ್ಲ ಅಟ್ಲೀಸ್ಟ್ ವ್ಯಾವಹಾರಿಕವಾದ ಪಾತೆರ ತಕ್ಕ ಪಡುವಂದೆ ಅಂದ್ರೆ ವ್ಯಾವಹಾರಿಕವಾದ ಓಕೆ ಇಂಕೆ ಬೊಕ ಸೌದಿ ಪೋಯಿ ನಡೆದವರ ಮುಲ್ಪ ಆತೆಕ್ಕೆ ಬೊಕ ಉಂತಾಯ ಬೊಕ ಬೊಕ ಅನ್ನಂದು ಎಜುಕೇಶನ್ ಆತೆಕ್ಕೆ ಉಂತಾಂಡು ಐದು ಬೊಕ್ಕದಾದ ಲೈಫ್ ಸರ್ ಮಂತಿನಿ ಐದು ಬೊಕ ಏನವೆ ಒಂಜು ವರ್ಕ್ಶಾಪ್ ಇತ್ತೆ ಅವಲೇ ಇತ್ತಾರು ವರ್ಷದ ಇತ್ತೆ ಬಂಡ ಅಂದ ಅಲ್ಪ ಇಪ್ಪುನಾಗನ ಎಜುಕೇಶನ್ ಅಂತೀನಿ ಐದು ಬೊಕ 90 ಮುಟ್ಟ ಅವಿ ಬೇರೆ ಐತೆ ನಾನು ರೈಟ್ರ್ ಅಲ್ಲಿ ರೈಟರ್ ಅದೇ ರೂಪಾಯಿ ಸಂಬಳ ಈಜೀಜಿ ಅವು ಸುರುಟ ಅಜ್ಪತ್ತೆ ಏನು ಮಾಡಿ ಮಾತ್ರ 80 ರೂಪಾಯಿ 330 ರೂಪಾಯಿ 200 ರೂಪಾಯಿ ಅಂತ 250 ರೂಪಾಯಿದ ಉಲಾಯಿ ಸಂಬಳ ಐತೆ 300 ರೂಪಾಯಿದ ಉಲಾಯಿ 90 ಮುಟ್ಟಲ್ಲ ಸಾರತ್ತ ಅವ್ರಮಂತ ಸ್ವಲ್ಪಗೆ ನಾನು ಜೂನ್ 4 ತಾರೀಕಿಗೆ ಗಲ್ಫಿಗೆ ಹೋಯ್ನಿ ನಾನು ವಾನ್ ಇರ್ದಾರ ಏರ್ ಬಂದಿನಿ ಸರ್ ಎಂಕ್ ದಾದ ಒಂದೊಂದು ಇಲ್ಲ ಹೊಡಿತಾನೆ ಎಂಕ್ ರಡ್ಡು ಪುಣ್ಣು ಜೋಕುಲು ನ ಮದ್ಮೆನಾಗ ಕುಡೋರಿಯದ ಕೈ ನಟ್ಟರೆ ಬರ್ರಿ ಎನ್ನ ಏರ್ಲ ಸಂಬಂಧದಾಕದ ಕುಡೊಂಜಿ ಪೊಕ್ಕೊಂಜಿನ ಎನ್ನ ಕೈದ ಎನ್ನ ಜೋಕುಲೆ ಅವಡು ಎಂಕ್ ಇಲ್ಲ ಅವಡು ಸುರುಟು ಅಲ್ಪ ಇಲ್ಲಿತ್ತನಲ್ಲ ಎಂಕೆಲ್ಲ ನಾವು ಗೇಣಿದ ಇಲ್ಲವು ಅವು ಎನ್ನ ಪಲ ಎಲ್ಲ ಎಡಪಾಯರೆ ಕೊಡ್ತೀನಿ ದುಂಬುದ ತುಂಬಿದಕ್ಕೊಂಡು ಗೇಣಿ ವರ್ಷಕ್ಕೆ 10 ರೂಪಾಯಿಗೆ ಕಟ್ಟಾರೆ ಪತ್ರ ಬರೋದಲ್ಲ ಪತ್ರ ಗಿತ್ರದಲ್ಲ 10 ರೂಪಾಯಿ ದನ್ನಿ ನಕ್ಲೆಗೆ ಕೊಡ್ನ ಬಾಯ್ ಪಾತ್ರ ಅಂದ್ ಒಂಜು ವರ್ಷ 10 ರೂಪಾಯಿ ಬಂಡ ಐಕಲ ವ್ಯಾಲ್ಯೂ ತುಲೆ ಏತ್ ಖಾಲಿ 10 ರೂಪಾಯಿ ಎಂಕ್ಲೆಗೆ ಇಲ್ಲಿ ಕೊಡ್ತೆ ಜಾಗೆ ಇಲ್ಲ ಕೊಲ್ಲಾರೆ ಇಲ್ಲ ಬಂಡ ಎಂಕ್ಲೆ ಮಣ್ಣಿಡು ಕಟ್ಟದಿ ನಾವು ಒಂಜಿ ಪತ್ತು ಬಂತಾರ ಈಗ ಮಣ್ಣಿಡು ಅವೆ ನೀರು ಆಕ ಗೋಡೆ ಉಂಡದೆ ಎಂಕ್ಲನ ಅವಿನ ಗರ್ಪುನ ದೆಪ್ಪುನಾಗ ಇರ್ನ ಪಿಕ್ಕಾಸು ಪತ್ತೊಂದಿಜ್ಜಂಡ ಈಗ ಆತ ಗಟ್ಟಿ ಕರ್ಬೊಡ್ದುಲ ಗಟ್ಟಿ ಅವು ಮಣ್ಣು ಎಚ್ಚ ಆಗ ಅವು ಅಂಟು ಮಲ್ತದಿನ ರೀತಿ ದುಂಬುದಾಕೊಂಡು ಕಟ್ಟದಿನ ಅವು ಬೊಕ ಇರ್ನ ಇಟ್ಟಿಗೆ ಈ ತತ್ವ ಅವು ಈತು ಮಲ್ಲ ಗೋಡೆ ಅವು ಕಲ್ಲು ಆ ನಮನೆದ ಕಲ್ಲು ಅಂಚಿನ ಇಲ್ಲಿ ಕಟ್ಟದಿನ ಅಂಚ ಆ ನಮನೆದ ಒಂದು ಮಲ್ತದಿನ ಇಲ್ಲು ಅಪಗ ಮಾತ ಇರ್ನ ಎಜುಕೇಶನ್ ಇರು ಪಾತ್ರ ಬರ ಬಂಡರೆ ಮೊಲ್ತಿರದ್ ಬೊಕ ಇರ್ನ ಲೈಫ್ ಎಂಚ ಒಂಜಿ ಟರ್ನಿಂಗ್ ಪಾಯಿಂಟ್ ಸರ್ ಇತ್ತ ಮದಿಮೆ ಅವು ಮದ್ಮೆಯನ್ನ 1974 ಆತನು 74 ಎನ್ನ ಪಂಡ ಎಂಕ ಮುಜ್ಜನ ಮುಜ್ಜನ ಪಲಿನಗಳು ಆಜಿ ಜನಕ್ಲ ಮದ್ಮೆ ಆತನು ಎನ್ನ ಅಪ್ಪೆಲ್ಲ ಎಲ್ಲ ಇರುವೇ ರೀತಿನ ಒಂಜಿ ಇಲ್ಲಾಡು ಲಾಸ್ಟಿಗೆ ಬಾಕಿ ಆತಿನ ಎಂಕಲು ಇರುವೆ ಬೊಕ್ಕ ಬತ್ತ ಬೆತೆ ಇರೆ ಅನ್ ಪಂಡ್ಲೆಕ್ಕನೆ ಸುರುಡು ಎಂಗ್ಲ ಕೂಡು ಕುಟುಂಬ ಆಯ್ತಂದು ಬೊಕ್ಕ ಪಲಯನ ಬಡದಿ ಹಾಕಲು ಬೆತೆ ಪೋಯರು ಎನ್ನ ಒಂಜಿ ಪಲಯ ತುಮಕೂರುಡು ಅಲ್ಪ ಪೋಯರು ಅಲ್ಪ ಮದ್ಮೆ ಆಯರು ಪಲ್ಲೆಲ್ಲ ಏನು ಮದ್ಮೆನೆ ಇಂಚಲ್ಲ ಪಿದಾಯಣ ಯಾಲ್ಲ ಎನ್ನ ಅಪ್ಪೆಲ್ಲ ಇರುವೇ ರೀತಿನಿ ಅಪ್ಪಗ ಬೊಕ್ಕ ಅಪ್ಪೆ ಪಂಡಿರು ನನ್ನ ಮಾತಿನ ತರೇಕ್ಲ ಅರಿಪಾಡ್ದಾಂಡು ನಾನು ಎಲ್ಲಿಯ ಮಗನ ತರೇಕ ಅರಿಪಾಡಂದೆ ಏನು ಸೈತಾಡ ಅಂದು ಅಪ್ಪೆ ಎಲ್ಲಿಯ ಮಗಕ್ಲ ಬೇಗ ಮಲ್ಪೊಡು ಮದ್ಮೆ 25 ವರ್ಷದೇ ಹಿಂಗೆ ಮದ್ಮೆ ಮಲ್ತಾರೆ ಮ್ಯಾರೇಜ್ ಸರ್ ಇಜ್ಜಿ ಲವ್ ಮ್ಯಾರೇಜ್ ಅಲ್ಲ ಅಂಡ ಕೈತಲಿ ಇಲ್ಲ ಎಂಕ್ಲೆನ ಅಂಡ್ ಅರೇಂಜ್ಡ್ ಮ್ಯಾರೇಜ್ ಗೊತ್ತಿತ್ತಂತ ತೂಯನ್ ಬೊಕ್ಕ ಆ ಒಂದು ಎಜ್ಜಿ ಥಿಂಕಿಂಗ್ ಎಜ್ಜಿ ಅವು ಮದ್ಮೆ ಹೊಡಿಪೊಂಡ ನಂಚಿನದ ಆಲರ್ಜಿ ಸಡ್ಡನ್ ಎಂಚಿನ ಅಂಡ್ ಓಕೆ ಬೊಕ್ಕ ಈ ವಾಪೊಳ್ಳೆಲ್ಲ ತೀಯರ್ಲ ಬೋತು ಜನ ಒಂಜೆ ಪೊಣ್ಣನ ಮದ್ಮೆ ಗಂಚಾದನ್ ಸರ್ ಮದ್ಮೆ ಅಪ್ಪಗೆ ಯಾನ್ 3000 ರೂಪಾಯಿ ಬದ್ದಿದ್ದಿತ್ತು ಅಂದೆ ಯಾನು 3000 ಕುದ್ರೋಡಿ ದೇವಸ್ಥಾನದಲ್ಲಿ ಅಪ್ಪಗೆ ಕೊರಗಪ್ಪ ಮೆಮೊರಿಯಲ್ ಇತ್ತೆಲ್ಲ ಕೊರಗಪ್ಪ ಮೆಮೊರಿಯಲ್ ಆಂಡ ಅವು ದುಂಬುದ ಹಾಲ್ ಅವು ಆಯ್ತು 3000 ಬದ್ದಿಟ್ಟು 3000 ಪವನ್ ಬಂಗಾರ ಬಾರ್ದೆ ಮದ್ಮೆ ಮಂತೆ ಅಪ್ಪಗೆ ಎಂಕ್ಲಿ ಬಂಗಾರಕ್ಕೆ 370 ರೂಪಾಯಿ ಪವನ್ಗೆ 3000 ರೂಪಾಯಿ ಬಾರ್ದೆ 1000 ರೂಪಾಯಿ 3000 ಪವನ್ ಬಂಗಾರಗೆ ಆತನೆ ಮಾತ ಮಲ್ತದ ಅನಾಗ ಬಾಕಿ ಮದ್ಮೆದ ಖರ್ಚು ಆಯ್ತು ಅದು ಇಡೀ ಮದ್ಮೆದ ಖರ್ಚು ಹಿಂಗಲ್ ನಾವು 4 ಮದ್ಮೆ ಎತ್ತನು 4 ಆಣು 4 ಪೊಣ್ಣುಲ ಮದ್ಮೆ 4 ಜನ ತಲೆ ಹೆಂಗೆ 3000 ಬೊಕಲ್ ಒಂಜಿ 500 ರೂಪಾಯಿ ಒರಿದು ಹೆಂಗೆ ಅವಾಗ ಒಣಸಿಗಿನಸು ಮತ್ತು ದಾಲಜ್ಜಿ ಮಲ್ಪೆರೆ
ಖಾಲಿ ಪಾರ್ಟಿ ಮಾತ್ರ ಅಪಗ ಅಲ್ಪದನೆ ಏರಿತ್ತೀರ ಪಾರ್ಟಿ ಟೀ ಪಾರ್ಟಿ ಐಟ್ ಒಂಜಿ ಲಾಡು ಒಂಜಿ ಚಿಪ್ಸ್ ಒಂಜಿ 4 ಚಿಪ್ಸ್ ಬೊಕ ಒಂಜಿ ಕಾರದ ಒಂಜಿ ಬಿಸ್ಕಿಟ್ ಬೊಕ ಮೋಡರ್ನ್ ಪಂಡ್ ದುಂಬು ಸಾಫ್ಟ್ ಡ್ರಿಂಕ್ ಬರೋಂತರು ಮೋಡರ್ನ್ ಬೊಕ ಒಂಜಿ ಎಂಚಿನ ರಾಯಲ್ ಎಂಚಿನ ಬರೋದು ಅವು ಸಾಫ್ಟ್ ಡ್ರಿಂಕ್ ಅವು ಮಧ್ಯಾಹ್ನ 1 ಗಂಟೆ ದಾರ ಎಂಡಲ್ಲ ಅವು ಪಾರ್ಟಿ ಒಣಸು ಮಲ್ಪನಗಳು ಮಲ್ಲ ಮಲ್ಲಕಲ್ನ ಮಾತ ಒಣಸು ಉಪ್ಪುಂಡು ಮಧ್ಯಮ ವರ್ಗದಕ್ಲ ಪಾಪದಕ್ಲ ಒಣಸು 1 ಗಂಟೆ ಎಂಡಲ್ಲ ಪಾರ್ಟಿ ಅವು ಇಲ್ಲದಕ್ಲು ಪೋಪಿನಕ್ಲು ಸೆಟ್ ಅದೇ ಪೋದುಪೇರು ಸರ್ ಅಪಗ ಜನಕ್ಕಲ್ಲಿ ಎಂಚ ಮೆಂಟಾಲಿಟಿ ಇತ್ತು ನಿತ್ತೆ ಈರೊಂದು ಪ್ಲೇಟ್ಗೆ 500 ರೂಪಾಯಿ ಒನಸು ದೀದು ಮಧ್ಯ ಮಂದರಂದಲ್ಲ ಒನಸು ಮೀನು ತರಕಾರಿ ಇತ್ತಂದ ಬತ್ತಿನ ಮೋನೆ ಬಾವು ಬಾಬುಳು ಅಪಗ ಈ ಪಾರ್ಟಿದ ಕಾಲದ ಬಂದಾಗ ಹೆಂಗೆ ಆಶ್ಚರ್ಯ ಮೂಲ ಜನಕ್ಕೂ ಎಂಚದಿತ್ತು ಮೆಂಟಲಿ ಆದಕುಲ್ಲ ಅಪದೆ ಪ್ರಿಪೇರ್ ಆದ ಉಪ್ಪು ಬರ್ಪಿನಕುಲ್ಲ ತಿಕ್ಕಿರ ಉಪ್ಪುನೊಂದು ಈತೆ ಪಾರ್ಟಿ ಟೀ ಪಾರ್ಟಿಯಿಂದ ಮೆಂಟಲ್ ಅದೇ ಪ್ರಿಪೇರ್ ಆದೇ ಬರ್ಪಿನಕ್ಲಿದವರ ಐತ ಆಶೆ ಉಪ್ಪುಜಿ ಒಣಸು ಉಂಡು ಪನ್ಪಿನ ನಿರೀಕ್ಷಣೆ ಉಪ್ಪು ಮೆನ್ಷನ್ ಮಂತರ ಮತ್ತೆ ಇಚ್ಚಿಜ್ಜಿ ದಾಲಜ್ಜಿ ಅಪ್ಪಗ ಮತ್ತೆ ಆಶೀರ್ವಾದವೇ ಹುಡುಗರು ಎಂದು ದಾಲಜ್ಜಿ ಬಾಪ ಪ್ರತಿಯೊರಿಲ್ಲ ಕಾಸು ದೀಪೇರೆ ಎಂಕಲ್ನ ಕಾಲದ 2 ರೂಪಾಯಿ 5 ರೂಪಾಯಿ 10 ರೂಪಾಯಿ ಮಲ್ಲ ಕಾಸು ಬಂದು 25 ರೂಪಾಯಿ 25 ಮೊಲ್ಲ ಮಲ್ಲ ಕಾಸು ಬಂದ 2 ರೂಪಾಯಿ ಅವಳು ಇಲ್ಲಿ 2 ರೂಪಾಯಿ ದಿಯರ್ ಬಂದಂಡು ಜನಕ್ಲೆ ಮಾತ ಗೊತ್ತಾಪುಂಡು ಇರು 2 ರೂಪಾಯಿ ದೀನಿ ಅವಳು ಮನೆದಿದ್ದು ಎನ್ನ ಎಂಕ್ಲ ತಮ್ಮಲೆ ಅಲ್ಲು ಎನ್ನ ತಮ್ಮಲೆ ಬೊಕ ಪೊಣ್ಣನ ತಮ್ಮಲೆ ಆಕಲ್ ಕುಲ್ಲೆರೆಂಡು ತಮ್ಮಲೆ ಆತನ ಪ್ರಾಯದ ಆಕಲ್ ಕುಲ್ಲೆರೆಂಡು ಕಾಸು ಆಕಲ್ ಹರಿವಣ ಪುಂಡು ಅಲ್ಪ ಹರಿವಣ ಅಲ್ಲ ಆನನ ಪಾಲ್ದಾಕಲ್ ಪಣ್ಣ ಹರಿವಣಗೆ ಕಾಸು ಪಣ್ಣಗೆ ಕೊರ್ಪೇರು 2 ರೂಪಾಯಿ 10 ರೂಪಾಯಿ 5 ರೂಪಾಯಿ ಎಂದು ಆತನ ಪನ್ಪೇರು ಒಂದು ಮದಿಮೆಯನ ಪಾಲದ ದೋಗ್ರ ಪೂಜಾರಿನ 2 ರೂಪಾಯಿ ಪ್ರಪಂಚಕ್ಕೂ ಗೊತ್ತಾಂಡವು ಆತನ ಕಲ್ಪನೆ ಬುಕ್ಕುಡು ನೋಟ್ ಬುಕ್ಕುಡು ಬರೆಯರುಂಡು ಪುದರ್ ಬರ ಇತ್ತೆ ಮತ್ತೆ ಕವರ್ ದರ್ಪುನ ಕವರ್ ಕಾಸುಲ ಒಂದು ಬರೆಪುನದ ಕರೆಕ್ಟ್ ಅಪ್ಪ ಕಲ್ಪನೆ ಒರಿ ಕುಲ್ವರಂಡು ಬರೆಯರೆ ಮುಕ್ಕಳು ಜನ ಪೇಟ ಕಟ್ಟು ಕಾಸು ನಕ್ಲ ಮರ್ಯಾದೆ ಪರೆ ಲೆಪ್ಪರು ಮೇರ 5 ರೂಪಾಯಿ ಮೆತ್ತು ಯೋಗ್ಯತೆ 200 ರೂಪಾಯಿ ಇದ್ದ ತೂಪಿನಕ್ಲೆ ಆಯ್ ಅಲ್ಪ ಯೋಗ್ಯತೆ ಇಲ್ಲ ಲಪ್ಪೇರಾರ ಪಾಪ 5 ರೂಪಾಯಿ 10 ರೂಪಾಯಿ ಅಂಡ್ ಅಪ್ಪಗೆಲ್ಲ ಹತ್ತೊಂದು ಇಚ್ಚಿ ಅಪ್ಪಗೆ ಅವೇ ಮಲ್ಲ ಕಾಲ ವಿಷಯ ಇರೇ 370 ಆಜಿ ರೂಪಾಯಿ ಬಂಗಾರ ಬಂದಾಗ ಒಂದು 2 ರೂಪಾಯಿ ಇಟ್ಟು 50,000 ರೂಪಾಯಿ ಅಪ್ಪಗೆ ಐಕಿ ಲೆಕ್ಕ ಬಂದಾಗ ಅಂದ ಅಂಚ ಯೋಗದಲ್ಲಿ ಕಚೇರಿ ಈರ್ ಬಂದ್ಪಿನ 50 ರೂಪಾಯಿ ಬಂಡ 50,000 ಮಲ್ಲ ಅಮೌಂಟೇ 1 ರೂಪಾಯಿ ತನ ಒಂದ ಎತ್ತಲ ಐಕೆ ತಿಂದ್ರೆ ಬರ್ಪುನೆ ಉಪ್ಪು ನೇಟ್ ಜಾಸ್ತಿ ಬಂದ್ರೆ 25 ರೂಪಾಯಿ 25 ರೂಪಾಯಿ ಎಂಕ್ ಬಿ ನರ್ಸಪ್ಪ ಸಾಲಿಯನ್ ಬಂದೆ ದುಂಬು ಬಸ್ ಇತ್ತನು 5 ನಂಬರ್ 2 ನಂಬರ್ ಮತ್ತೆ ಮಸ್ತ್ ಬಸ್ ಇತ್ತನು ಮಲ್ಲ ದನಿನಕ್ಲ ಹಾಕಲು ಅಕಲ್ನ ವರ್ಕ್ಶಾಪ್ ಡೇ ಅನ್ ಬೆಲೆ ಅಂತ ಅಂತೀನಿ ಅಕಲು ಇಂಕ ಮಲ್ಲ ಕಾಸು ದಿ ನಾವು 25 ರೂಪಾಯಿ 25 ರೂಪಾಯಿ ಬಾಕಿದ ಮಾತ್ರ 2 ರೂಪಾಯಿ 5 ರೂಪಾಯಿ 10 ರೂಪಾಯಿ 15 ರೂಪಾಯಿಂದ ದೀಪ ಚೇರ್ರಿ